ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್ಗೂ ಮಾತ್ರೆಗಳ ಚಾನಲ್ಗೆ ವೆಲ್ಕಮ್ ಅಂತಂದು ಇನ್ನಿತ ರೆಸಿಪಿ ಹೆಲ್ದಿ ಮಿಕ್ಸ್ಡ್ ಸ್ಯಾಲಡ್ ಮಂತುಗ ಸೊ एक बोर्ड आपने इंग्रेडिएंट्स नोट डाउन मंतुन्ने अंचने दी एंड अनोंजी नोट्ला कोड्ते दाद मत्ते इंग्रेडिएंट्स यूಸ್ मल्दे अंदे अटे नीरुಳ್ಳಿ दाळिंबे बीज अंचने मुंगे बैदिन पदिंगी बोक्क तारई बोक्क बादाम ड्रೈ ग्रेप्स ब्लैक यूस मल्दे निकल येल्लो यूस मल्पोली अतु बेते ड्रೈ फ्रूट्स्ला ऐड मंतुनोली अंचने टೊಮ್ಯಾಟೊ कुकुंबर चाप मंदिना बोक कोत्तंबरी सोप्पु ग्रीन चिली बोक मेन इंग्रेडिएंट पंड चना दाल नम काबुल कड़ले पनपते हाँ उंदे नान फस्ट बेयपाद उप्पु पार्द चूरू बेयपादी ओंदे ओकेना ಒಂಜಿ ಮುಷ್ಟಿದಾತುಗೆ ತುಂದೆ ಸೊ ನೆಟೆ ನಿಕ್ಲು ಬೋಡನ ಚಿಲ್ಲಿ ಫ್ಲೇಕ್ಸ್ ಆ್ಯಡ್ ಮಂತೊನೊಲಿ ಗ್ರೀನ್ ಚಿಲ್ಲಿದ ಬದಲು ಜಿಂಜರ್ ಚಾಪ್ ಒಂದು ತುರಿದು ಪಾಡೊನೊಲಿ ಮತ್ತು ಯಾನಟೆ ಜಿಂಜರ್ ಯೂಸ್ ಮಲ್ದಿಚ್ಚಿ ನಿಕ್ಲು ಬೋಡನ ಆ್ಯಡ್ ಮಂತೊನೊಲಿ ಆ್ಯಂಡ್ ಚಾಟ್ ಮಸಾಲ ಚೂರು ಸಾಲ್ಟು ಸೊ ಈಟ್ ಮಾತ ಐಟಮ್ಸ್ ನಮಕ್ ಈ ಸ್ಯಾಲಡ್ಗೆ ಬೋಡು ಇದೇನು ಸ್ಯಾಲಡ್ ಬೆನಿಫಿಟ್ಸ್ ಪನ್ಪ ಓಕೆನಾ ಈ ಸ್ಯಾಲಡ್ निकल तिनपुनेर्द निक्लेग वैटमिन ए सी के फोलेट मिनरल्स बोक रिच आद आंटी ऑक्सीडेंट नेट हेरळवाद उंटु ओकेना सेकेंड पॉइंट निक्लेग निकल डाइजेशन इंप्रूव आपुनु थर्ड वन निकल इम्यूनिटी बूस्ट आपुनु फोर्थ वन वेट मैनेजमेंट हेल्प आपुनु फिफ्थ वन निक्लेग जास्ती क्रेविंग्स आपुजी निकल स्टमक फुल एतिलकने फील आपुनु सिक्स्थ वन निकल स्किन हेल्थ ಒಂಜಿ ಎಡ್ಡೆ ಮರ್ದಂದೆ ಪನೊಲಿಂದು ಸೆವೆಂತ್ ಒನ್ ನಿಕಲ ಹಾರ್ಟ್ ಆ್ಯಂಡ್ ಬ್ರೈನ್ ಹೆಲ್ತ್ಗೆ ಬೆಸ್ಟ್ ಉಂಟು ಅಂಚನೆ ಈ ಹಾರ್ಟ್ ಆ್ಯಂಡ್ ಬ್ರೈನ್ ಹೆಲ್ತ್ಗೆ ಒಂದೊಂಜಿ ವೀಟಲ್ ಹೈಡ್ರೇಷನ್ ಕೊರ್ಪುನೊಂದೆ ಪನೊಲಿ ಅಂಚನೆ ಒಂದು ಕ್ಯಾಲರಿ ಲೋ ಆದ ನ್ಯೂಟ್ರಿಷನ್ ರಿಚ್ ಆಯ್ನ ಒಂಜಿ ಸ್ಯಾಲಡ್ ಓಕೆನಾ ಆ್ಯಂಡ್ ಒಂದು ಈಸಿ ಆದ ಡೈಜೆಸ್ಟ್ ಆಪುಂಡು ಬೊಕ್ಕ ನಿಕ್ಲೆಗೊಂದು ರಿಚ್ ಆದ ಫೈಬರ್ ಇತ್ತಿನ ಕಾರಣ ಡೈಜೆಷನ್ ಇಶ್ಯೂ ದಾಲಾಪುಜಿ ನಿಕಲ್ನ ಗಟ್ ಹೆಲ್ತ್ಲ ಇಂಪ್ರೂವ್ ಆಪು ಇಟ್ ಮಾತ ಬೆನಿಫಿಟ್ಸ್ ಇಪ್ಪುನ ಈ ಸ್ಯಾಲಡನ್ನು ನಿಕಲ್ ಡೈಲಿ 1 ಬೌಲ್ ದಾತ್ ಕನ್ಸ್ಯೂಮ್ ಮಂತ್ಲೆ ನಿಕಲ್ ಹೆಲ್ತ್ನ ಒಂಜಿ ಎಡ್ಡೆ ಮೇಂಟೈನ್ ಮಂತೊನೆಲ್ಲ ಈಸಿ ಆಪುಂಡು ಸೊ ನೆಟ್ ಯಾನು ಒಂಜಿ ಬೌಲ್ಗೆ ತೊಂದೆ ಐಗೆ ಕಾಬೂಲ್ ಕಡಲೆ ಪಾಡ್ದೆ ಅಂಚನೆ ಮೆನ್ಷನ್ ಮಂದಿನ ಮಾತ ಇಂಗ್ರೀಡಿಯೆಂಟ್ಸನ್ನು 1 by 1 ಆ್ಯಡ್ ಮಂತೊಂದು ನೆಟ್ ನಮ್ಮ ಲಿಂಬೆ ಪುಳಿ ಸ್ಕ್ವೀಸ್ ಮಂತೊಂದ್ರ ಚಾಟ್ ಮಸಾಲ ಪಾಡೊಂದೆ ಒಂಚೂರು ಸಾಲ್ಟ್ ಪಾಡ್ದು ಲಾಯ್ಕ್ ಅದೊಂದು ಮಿಕ್ಸ್ ಕೊಡ್ಲೆ ಓಕೆನಾ ಕೋಕೋನಟ್ ಪಾಡ್ದಿನ ಕಾರಣ ನಿಕ್ಲೆ ತಿನ್ನಾಗ ಒಂದು ಟೇಸ್ಟಿ ಆದಿಪ್ಪುಂಡು ಅಂಚನೆ ಕೋಕೋನಟ್ ಒಂಜಿ ಹೆಲ್ದಿ ಫ್ಯಾಟ್ ರಿಚ್ ಆದಿಪ್ಪುನ ಕಾರಣ ನಮಗೆ ಬೋಡಾಕ್ನ ಮಾತ ನ್ಯೂಟ್ರಿಷನ್ ಮಿನರಲ್ಸ್ ಆ್ಯಂಟಿ ಆಕ್ಸಿಡೆಂಟ್ಸ್ ನೆಟ್ ಉಂಡು ಸೊ ಇದೆಯನ್ನ ಬೌಲ್ಗೆ ಸರ್ವ್ ಮಂತೊಂದುಲ್ಲ ಒಂದೇನು ನಿಕಲು ಜೋಕ್ಲೆಗ್ಲ ಕೊರಲಿ ಜೋಕ್ಲೆ ಕೊರ್ಪುನ ಎಲ್ಲ ಅಕ್ಕೆಲ್ಲ ಡೇ ಟು ಡೇ ನೀಡ್ಸ್ಲ ನೆಟ್ ಫುಲ್ಫಿಲ್ ಆಪುಂಡು ಸೊ ಈ ಸ್ಯಾಲಡ್ ನಿಕ್ಲೆಗೆ ಇಷ್ಟ ಅಂಡ ಬೇತಕ್ಲೆಗೆ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ಗೆ ಶೇರ್ ಮಂತ್ಲೆ ಆಯ್ನಾತು ವೀಡಿಯೋಗೂ ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತದ್ದು ಬ್ಯಾರಿಟಿ ಉಪ್ಪುನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಇರ್ದು ಯಾನ್ ಮನ್ಪುನ ನನ್ನಾದ ವೀಡಿಯೋಸ್ನಿಕ್ಲೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಓಕೆನಾ ವೀಡಿಯೋಸ್ಗೆ ಸಪೋರ್ಟ್ ಮನ್ಪುಲೆ ನಿಕ್ಲಿಗೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.